ಅಮೆರಿಕದ ಅಧ್ಯಕ್ಷರು ಡೇವಿಡ್ ಟ್ರಂಪೆಟ್ ಮೇರೆಕ್ ನಮ್ಮ ಸ್ವಾಗತ ಮಲ್ಪುಗ. ಅಧ್ಯಕ್ಷರೇ, ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಎಂಗಲೆಗೆ ನೀ ಬಾರಿ ಒಂಜಿ ಕುಸಿತ ದಿನ ಈರ್ ನಮ್ಮ ಭಾರತ ದೇಶಕ್ಕೂ ರಡ್ನೇ ಸರ್ತಿ ಭೇಟಿ ಮಲ್ಪುನು. ಈ ರಡ್ಡು ಸರ್ತಿ ಭೇಟಿ ಮಲ್ಪುನಾಗಲ್ಲ ವಾ ಒಂಜಿ ಮಾಧ್ಯಮದ ಕಲೆಕ್ಲ ಈರ್ ಇದ ಮುಟ್ಟ ಸಂದರ್ಶನ ಕೊಡ್ತಿದ್ದಾರೆ. ಇನಿ ಫಸ್ಟ್ ಟೈಮ್ ದೈಜಿ ವರ್ಲ್ಡ್ ಒಂಜಿ ಸಂದರ್ಶನ ಕೊರ್ದು ಏನನ್ನು ಇರ್ ಬಾರಿ ಒಂಜಿ ಮಲ್ಲ ಸನ್ಮಾನ ಮಲ್ದಾರ. ಇರೇಕ್ ಫಸ್ಟ್ಕ್ ಮಲ್ಲ ಸೊಲ್ಬೆ. ಓಕೆ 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 ಯು ಟಾಕ್, ಐ ಟಾಕ್, ಬೊಕ್ಕದಕಲ್ ಬೊಕ್ಕ ಟಾಕ್. India talk, America talk, you will understand, don't talk. Yan ireda English patiru. Jidai panda ir chenaldu kula. Kulodo irna ketayare ink mana. ಅಂಚೆ ಬರ್ಪುಂಡು ಸರ್, ಹೆಂಗೆ ಇಂಗ್ಲೀಷ್ ಅಡ್ಡೆ ಬರ್ಪುಂಡು. ಇದೇ ಬರ್ಪುಂಡು ಎನ್ನ ಇಂಗ್ಲೀಷ್ ಇರೇಗ್ ಬರ್ಪುಜಿ ಐಕ್ ಪಂಡ ಅರ್ಥ ಆಪುಂಡು ಓಕ ಒಂಜಿ ಏನ್ ಇಂಗ್ಲೀಷ್ ದೈಕ್ ಪಂಡ ನಿಖಲ್ನ ಭಾಷೆಗೆ ಏನ್ ಸೆಟ್ ಆಗ್ಬೋದು. ಇದ್ರ ಅಲ್ಪ ಉಪ್ಪುನಾಗ ಇಂಕಲ್ನ ಪೊತ್ತು ಪೊದ್ರಾಡ್ಜನ 7 ಗಂಟೆ ಟೈಮ್ ಬಾನಾಗ ಬೈಯಡ ಬುಲ್ದಿಲ್ಲಾಡ್ ಮಾತಾ ಸೇರೊಂದಿದ್ದ. ಬುಲ್ದಿಲ್ಲಾಡ್ ಓಲ್ ಸರ್, ಅವು ಬುಲ್ದಿಲ್ಲ. ವೈಟ್ ಹೌಸ್ ಅವಾಗ ಆಕಲ್ ಫಾತಿರ್ವೇರ್ ಎಂಕಲ್ನ ಇಂಗ್ಲೀಷ್ ಅಕ್ಲೆ ಬಾರ್ಪುಜಿ. ಓ ಅಲ್ಪ ತುಳುನಾಡುದಕ್ಕೂ ಉಲ್ಲೇರ್ ಈರ್ನ ಅಡ್ವೈಸರ್ ಜನ ಉಲ್ಲೇರ್ ಮೆಂಬರ್ಸ್ ನಾಕಿಲ್ ಎಡೆ ಬ್ಯೂಟಿಫುಲ್ ಉಲ್ಲೇರ್ ಅಕ್ಲ ಕಲರ್ ಬೇರೆ ಬ್ಯೂಟಿಫುಲ್ ಪಂಡ ಪೊಣ್ಣುಲ ಅನುಲ್ಲ ಮಾತಾ ಉಲ್ಲೇರ್ ಅಡ ಕಲರ್ ಚೇಂಜ್ ಎಂಕ್ಲೆಲಕ ವೈಟ್ನೆಸ್ ಅಕ್ಲೆ ಬಾರ್ಪುಜಿ ಅಜ್ಜ ಉಲ್ಲೇರ್ ಅಕ್ಲ ತುಳು ಪಾತೆನಗ ಯಾನೆ ಬಕ ಅಕ್ಲ ತುಳು ಯಾನ್ ಕಲ್ತೆ. ಓ ಈ ರೆಜಿಸ್ಟ ಐನಿ ತುಳುಕು ಇಂಕ್ ರೆಡಿ ಭಾಷೆ ಬರ್ಪುಡಿ ಒಂಜಿ ಅಮೆರಿಕದ ಭಾಷೆ ಬಕ್ಕೊಂಜಿ ನಿಕ್ಲ ಇಂಡಿಯಾದ ತುಳು ಭಾಷೆ. ಒಂಜಿ ನಿಕ್ಲ ವಿಷಯ ಪನ್ಪೆಯನ ನಿಕ್ಲ ತುಳು ಭಾಷೆ ಏನ್ ಮನೆ ಪರಿಚಯದು ಸೇರ್ರೆ ತಾದನ ಆಯ್ತ ಅಭಿಯಾನ ಮಲ್ತಂದುಲ್ಲ ಅಭಿಯಾನ ನಡ್ತೊಂದುಂಡತ ಏನೈಕ್ ಲೆಟರ್ ಬರೆದು ನಿಕ್ಲನ್ನ ಇಂಡಿಯಾದ ಬೇರೆ ಉಳ್ಳೇರ ಪ್ರೈಮ್ ಮಿನಿಸ್ಟರ್ ಆರೇಗೆ ಆ ಲೆಟರ್ ಕೊಡ್ಬಿಡುವೆ. ಈ ಸರ್ತಿ ನಿಕ್ಲ ತುಳು ಭಾಷೆ ಏನ್ ಮನೆ ಪರಿಚಯದು ಸೇರುಂಡು. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. What nonsense! Hey, shut up, nonsense! Bloody idiot! Dila patotari! Dila! Yani achievement panondule. Hai naatigo tutori. Hey, how the injugar? Hey, security! Bela! Me inchina hankari. Injugare. Security? Ha! ಸರ್ ಪಂಡ ಈ ತುತ್ತೂರಿ ಪಂಡ ಈರ್ನ ಪುದರ್ ಆ ಟ್ರಂಪೆಟ್ ಬೊಕ್ಕ ತುತ್ತೂರಿ ಒಂಜೆ ಲೆಕ್ಕ ಉಂಡು ಪಂಡ ಈರ್ ಬುಡೊಂದೆ ಪೋಯಾರು ಅದು ಯಾನ್ ಊದೊಂದೆ ಪೋಯೆ ದಲ ಟೀ ಕಾಫಿ ದಲ ಬೋಡ ಸರ್. ನೋ ಜ್ಯೂಸ್, ಕೋಲ್ಡ್ ಡ್ರಿಂಕ್ಸ್, ಕೋಕಾ ಕೋಲಾ ಬರ್ಚಿ ಇಂಡಿಯಾ ಕೋಲಾ ರಾಕೆಟ್ ಮ್ಯಾನ್ ಎಲ್ಲ ಪಾಕೆಟ್ ಉಡ್ಲಿ ಏರ್ ಅವಿ ಇಮ್ರಾನ್ ಖಾನ್ ಪಾಕಿಸ್ತಾನದ ಅವು ವಿಷಯ ಪಾತೆ ರುಚಿ. ನಮ್ಮ ನಾರ್ತ್ ಕೊರಿಯಾದ ಒಂಜಿ ಪ್ರೆಸಿಡೆಂಟ್ ಉಲ್ಲೇರತ್ತ ಕಿಮ್ ಅಂತ ಪ್ರಾಬ್ಲಮ್ ಡೊಳ್ಳಿ ಐ ಕೋಮಾ ಫುಲ್ ಸ್ಟಾಪ್ ಡೊಳ್ಳಿ ಅಕಲೆ ಏನ ಡೌಟ್ ಮಿತ್ ಬೋಲ್ ಕೆಲವರು ಪಂಪೇರು ಉಂಡು ಇಚ್ಕೊಂಡು ನಂಗೆ ಖುದಾಯಕ್ ಐ ಉಪ್ಪಾಡು ಉಪ್ಪಂದೆ ಕುಲ ಬಕ್ಕೊಂಡಿ ಅಲ್ಪದಾಳ ತೊಂದರೆ ಅವಳು ದಾಯ ಪಂಡ ಐ ಇಚ್ಚಿಂದಾಡ ಕೂಡೋರು ಎನ್ಬತ್ತು ಕುಳವೇನು ನಮ್ಮ ಇಂಚ ನಮ್ಮ ಪ್ರಜಾಪ್ರಭುತ್ವ ಅವಳಂಚ ತವಳು ಸರ್ವಾಧಿಕಾರ ಏರೆಲ್ಲ ಅಕಲ್ ಕುಳ್ಳವೇನು ಅಕಲ ಫೇಸ್ ಕಟ್ ಒಂಜಿ ಲೆಕ್ಕ ಲಾಭ ಇರೇಕ ಒಟ್ಟು ಟೋಟಲ್ ಮೂಜಿ ಮದ್ಮೆ ಆತನಿಗೆ ಅಂದ ನನ್ನ ಲಾಭ ಸರ್ ಪಂಡ ಎಂಚ ಮೂಜಿ ಬುಡಿದಿನಿ ಎಂಚ ಇರ್ ಮ್ಯಾನೇಜ್ ಮಲ್ಪುವಾರ್ ಏ ಹಾಂಕಾರ್ ಆತ ಮಲ್ಲ ಅಮೇರಿಕೋನೆ ಮ್ಯಾನೇಜ್ ಮಲ್ಪೋಗೆ ಮೂಜಿ ಬುಡಿದಲ್ಲಿ ಮ್ಯಾನೇಜ್ ಮಲ್ಪಾರ ಅಪ್ಪಜ ಹಾಂಕಾರ್ ನಿಕ್ ಮದ್ಮೆ ಆತಂಡ ಸರ್ ಆತನ್ ಸರ್ ನಿನ್ನ ಬೊಡಿದಿ ಖುಷಿಟುಲ್ಲಲ್ಲ ಎನ್ನ ಬೊಡಿದಿ ಖುಷಿಟುಲ್ಲಲ್ಲ ಯಾನು ಒಂಜೆ ಆತೆ ಮೂಜಿ ಆತಜಿ ನಿನ್ನ ಒಂಜಿ ಬೊಡಿದೆತ್ತ ಹಾಲು ಏತ್ತು ಖುಷಿಟುಲ್ಲಾಲ್ ತುಲ ಆಯ್ತ ನೂದು ಪಾಲು ಎನ್ನ ಮೂಜನತ ಬುಡಿದಿ ಖುಷಿಟುಲ್ಲಾಲ್ ನನ್ನ ಯಾನ್ ಮೂಜಿ ಮದ್ಮೆ ಅಪ್ಪನಿಂತಿನ ಕೆಪಾಸಿಟಿ ಉಂಟು ಹೆಲ್ದಿ ಉಲ್ಲೆ ಹೆಲ್ದಿ ಅತ್ ಸರ್ ಒಂದು ಪೂರ ಮೂಜಿಲ ಬುಡಿದಿ ಒಟ್ಟುಗುಲ್ಲೇರಾ ಡೈವರ್ಸ್ ಆದ ಪೋತಲು ಇತ್ತಾನ ಮೇಲನ್ ಒಟ್ಟಿಗೆ ಹ್ಯಾಪಿ ಆದ ಓಕೆ ಐ ಹೇಟ್ ದಿಟ್ ವರ್ಡ್ ಕೋವಿಡ್
हाउ कोविड आतो हाउ चाइना वायरस वायरस हाय निकल कैनाल दुकुल बेथने फणोन पायर पब्लिसिटी क्वाली हाउ चाइना दायना सीकाउ ಸಾರಿ ಮಿಸ್ಟರ್ ಪ್ರೆಸಿಡೆಂಟ್ Okay, ಡೇವಿಡ್ ಟ್ರಂಪೆಟ್ डेविड ट्रम्प ಅಂಡ ಸರ್ ಯಾನ್ ಕೇಂದ್ರ ಲೈಕ್ ಒಂಜಿ ರೀಸನ್ ಉಂಡು ದಯಪಂಡ ಈ ಕೋವಿಡಿನ ಚೈನೀಸ್ ವೈರಸ್ ಬಂದು ಇಡೀ ವರ್ಲ್ಡ್ನೇ ಇನ್ಸಲ್ಟ್ ಮಲ್ದಾರ ಮಾರ್ಚ್ 17 ಹಿಡಿದು ಮಾರ್ಚ್ 30 ಮುಟ್ಟ ಇರುವ ಸರ್ತಿ ಚೈನೀಸ್ ವೈರಸ್ ಪಂಡದ ಜನಾಂಗೀಯ ನಿಂದನೆ ಮಲ್ದಾರ ಮಿತ್ತು ಬಾರಿ ಮಲ್ಲ ಆರೋಪ ಉಂಡು ಸರ್ ಇನಿ ಈ ಚಾನೆಲ್ ಕುಲ್ದು ಕ್ಷಮೆಗೇನ್ವರ ಅನೆ ಮಾರೆ ಲಕ್ಕಿನೇಕ ಕುಲ್ಲಿನೇಕ ಮತ್ತ ಕ್ಷಮೆಗೇನ್ರೆ ಯಾನೇ ಒಪ್ಪುನ ಬೇತೆರ್ಲ ನಿಕ್ಲೈತಿ ಕುಜಿರ ಕ್ಷಮೆ ಕೇನಿಜಿನಲ್ಲ ನಿಕ್ ಲೈಟ್ ನೆಟ್ ಮಾತಾಡ್ಪಾರು ಆರು ಕ್ಷಮೆ ಕೇಂದರು ಏನ್ ಸತ್ಯ ಬಂದ್ಬೆ ಏನ್ ಇತ್ತೆಗ್ಲ ನೂತು ಸರ್ತಿ ನಡ ಬಂದ್ಬೇಲ್ ನು ಚೈನಾ ವೈರಸ್ ದಿರಾಯಲ್ ಬಾತ್ ಆವ್ ಹೆಚ್ಚಾದ ಈ ಮೀಡಿಯಾದ ಜನಕುಲಿರತ್ತೆ ಪತ್ರಕರ್ತರ ಹಿರೇಗ ತಗಡ ಬೆಚ್ಚವಣದ ಎಗ್ಲಿಪ್ಪನ್ ಸರ್ ಏ ಫಂಡ ಯಾನಕ್ಲಿದಲ್ಲ ರೆಸ್ಪೆಕ್ಟ್ ಕೊರ್ಪು ಜೋಂಜಿ ಬುಕಂಚಿನ ಬಂಡ ಎನ್ನ ಬಗ್ಗೆ ಗೊರ್ಚಾಂದಿನ ಮತ ಬರಪೇರಾಕ ಯಾನಕ್ಲಿ ದಾಪಳ ಸಪೋರ್ಟ್ ಮಾಡ್ಬಿಟ್ಟ ದಾಪಂಡ ನಮನ ಅದೃಷ್ಟ ಪಿದ ಹೋಯ್ ಪರ್ತೋಪನ ಕಾರ್ ಹೋಯ್ ಪರ್ತೋಪನಿ ಅಂಚಿನಕ್ಲಿ ಯಾನ ಯಾಪಳ ಸಪೋರ್ಟ್ ಮಾಡ್ಬಿಟ್ಟ ಪಂಚಾಯತ್ ಮಾತ ಯಾನ್ ಉಲೈ ಒಂಜಿ ಪಿದ ಒಂಜಿಚ್ಚಿ ಯಾನ್ ಓ ವಿತ್ತನಲ್ಲ ಸ್ಟ್ರೈಟ್ ಯಾನು ಸ್ಟ್ರೈಟ್ ಹಿತ್ತನಕ್ಲಿ ಹಾಪುಚ್ಚಿ ಐತಿ ಎನ್ನ ಬಗ್ಗೆ ತಗಡ್ ಬೆಚ್ಚ ಇಜ್ಜಾಂದಿನಿ ಮನುಷ್ಯ ಬಂಡಿ ಪಕ್ಕ ಬೆಚ್ಚ ಇತ್ತಿ ನಾನು ಇನ್ನು ಮತ್ತೆ ಇಂಚಿನ ಸೆಟ್ ಸರ್ ಈ ಸೋಫಾ ಸೆಟ್ ಮತ್ತೆ ಚೇಂಜ್ ಮಾಡ್ಬೋಡು ಸರ್ ಅವು ಸ್ಟ್ಯಾಂಡರ್ಡ್ ಸ್ಟ್ಯಾಂಡರ್ಡ್ ಕರ್ಮ ಸ್ಟ್ಯಾಂಡರ್ಡ್ ಯಾನಿ ಆಪಲ ಕುಲ್ಲುನಾಗ ಆಯ್ತಾ ಇಂಚ ತಿರ್ಕೊಂಡು ಚೇರ್ ಮಾತ ಕೊಂಚ ಬಲ್ಲು ಪಾಡ್ದೆ ತಿರ್ಗಲೇತ ಏರ್ಲಾವು ಸಾರಿ ಸರ್ ಕುಜಿಂದಾಡೆ ನೆಕ್ಸ್ಟ್ ಟೈಮ್ ಕಂಟೈನರ್ ಬರ್ಪೆ ಕಂಟೈನರ್ ನೆಕ್ಸ್ಟ್ ಟೈಮ್ ಯಾನು ನಿಕ್ಲಿಗೆ ಸೋಫಾ ಸೆಟ್ ಕಟ್ಬಿಡ್ತು ನೆಕ್ಸ್ಟ್ ಟೈಮ್ ಕಂಟೈನರ್ ಬರೋಡ ಅವನದು ಓಕೆ ಅದು ಇಲೆಕ್ಷನ್ ಸೂತುಂಡ ಬಕೋ ಇಟ್ಟು ಕಂಟೈನರ್ ಕಡ್ಪುಡು ಬನ್ನಿ ಓಕೆ ಕಂಟೈನರ್ ಕಡಪು ಓಕೆ ಭಾರತದ ಜನಕುಲು ಎಡ್ಡೆ ಜನ ಏನು ಏಪಲ ನಮ್ಮ ಅಮೇರಿಕೋಡಿ ತಿನ್ನಲ ಟಿವಿಟ್ ನಿಕ್ಲ ಕಲ್ಚರ್ ಸಂಸ್ಕೃತಿ ಸಂಪ್ರದಾಯ ಮತ್ ಉಂಡತ ತೂಪರ ಮತ್ತೆ ಆನ್ ಟೂಂಡಿ ದೈಜೋಲ್ಟಿ ರೆಸ್ಪೆಕ್ಟ್ ಕೊರ್ರೆ ಕಲ್ಪಡಿ ಇಂಡಿಯಾದಕ್ಕೆ ರೆಸ್ಪೆಕ್ಟ್ ಕೊರ್ಲೆಕ ವಾ ವರ್ಲ್ಡ್ ಇಡ್ಲ ಏರ್ಲ ಇಟ್ಟು ಅಂಚ ಬುಕ್ ಇಂಡಿಯಾದ ಫುಡ್ ಬ್ಯೂಟಿಫುಲ್ ಫುಡ್ ಇತ್ತ ಅಂಜಿನ ಕೊಟ್ಟಿಗ ಮೂಡ ಪತ್ರೋಡ್ಯ ಬೊಕ್ಕ ಒಟ್ಟೆಂಬಡೆ ಅಥವಾ ಚಟ್ಟಂಬಡೆ ನಿಕಲೆ ಸಾವುಗ್ ಮಾತ ಚಟ್ಟಂಬಡೆ ಕಟೀಲ್ದ ಆಟ ಯಕ್ಷಗಾನ ಇಟ್ಲ ಚಟ್ಟಂಬಡೆ ಲಾಸ್ಟ್ ಬೊಕ್ಕ ನಿಕ್ಲೆನ ಒಲ್ಪ ಪೋಂಡಲ ಇಂಡಿಯೋಡು ಅವಳು ಪುಂಡಿ ಪುಂಡಿ ಮಸ್ತ್ ಮಲ್ಪೇರು ಇಟ್ಲ ಬಜಿಲ್ ಮಲ್ಪೇರು ಕೆಲವೇರು ಬಜಿಲ್ ಮಾತ್ರ ಸೂಪರ್ ಅದು ಕೆಲವೇರತ್ತು ಪುಂಡಿ ಬಜಿಲ್ ಮಲ್ತಿದೆ ಇವ್ರು ಮಸ್ತ್ ಕೆಟ್ಟದಾರಲ್ಪ ಗೊತ್ತಿಲ್ಲ ವೆರಿ ಗುಡ್ ಏನೋ ಒಂದೇ ನ್ಯೂಸ್ ಗೊತ್ತುಂಡು ನ್ಯೂಸ್ ಕೋರ್ನ ಮುಟ್ಟ ಬೋದು ನಾವು ಪೂರ ಗೊತ್ತುಂಡು ಅವು ಆಯ್ತ ಬಗ್ಗೆ ಏನು ಪಾತಿ ರುಚಿ ಅವು ಗೊಚ್ಚಿ ದಯಪಾಂಡ ನಮ್ಮ ಚಾನೆಲ್ ಕುಲ್ದು ಪಾತಿರ್ನ ವಿಷಯ ಬಲ್ಲಿ ಅವಳು ಪೂರ ಅವು ಕಾಮನ್ ಅತೆ ಅವಳು ಅದು ತಾಕತ್ ಮುಲ್ಪ ದಕ್ಲಿ ತಾಕತ್ ಇಜ್ಜಿ ಮುಲ್ಪ ದಕ್ಲಿ 60 ಅಬೌವ್ ಉಂಡು ಅಲ್ಪ ಅಂಚ ತಲ್ಪ 75 ಯಾನಿ ಯಂಗ್ ಇಜ ನನಲ ಪುತ್ರ ವ್ಯಾಮೋಹ ನನಲ ಜೋಕುಲ್ ಬೋಡು ಪಿಂಡ ಆವಡು ಅಂಡ ಆಪುಜಿ ಇಂಕಲ್ಲ ಪ್ರಾಜೆಕ್ಟ್ ಕಮ್ಮಿ ಪ್ರೆಸಿಡೆಂಟ್ ಸರ್ ಪಂಡ ಈರೆಕ್ ಎಂಕಲ್ ನೊಟ್ಟು ಕೊಂಚ ಭಾರತದೊಟ್ಟುಕು ನಮ್ಮ ಸಂಬಂಧ ಎಡ್ಡೆ ಉಂಡು ಪೂರ ಜನಕ್ಕೆಲ್ಲ ಗೊತ್ತುಂಡು ಅಂಡ ನಡು ಒಂಚೂರು ಕುಯಿಂಕ ಬುದ್ಧಿ ಉಪ್ಪುಂಡು ಪಂಡ ಒಂಚೂರು ಪಾಕಿಸ್ತಾನಕ್ಕೆ ಸೈಡ್ ಎಂಕಲ್ಲೇ ಗೊತ್ತು ಪಂದಿನಲ್ಕ ಸಪೋರ್ಟ್ ಮಾಡ್ತದೆ ಈ ಯುದ್ಧ ಸಾಮಗ್ರಿ ರಾಕೆಟ್ ಅವು ಒಂದು ಪೂರ ಕಡಪಡೊಂದುಲ್ಲಾರು ಅವು ಮೀಡಿಯೋಡ್ ಜಾಸ್ತಿ ರಿಪೋರ್ಟ್ ಆಪುಜಿ ಎಂಕಲ್ಲೇ ಗೊತ್ತಾಗ ಪಾಕಿಸ್ತಾನದಾಗಿ ಕೊರ್ಪೆ ಉದಯ ಪಂಡ ಪುಡ ಬಂದಿನ ಪಟಾಕಿ ಬಾಂಬ್ ಕೊರ್ಪೆ ಅವು ಎಮರ್ಜೆನ್ಸಿಗೆ ಆಗ್ಲಿ ತಾತ ಮಲ್ಪುನು ಯಾನ್ ಮುಲ್ಪಾಡ್ದು ಕೊರ್ಪೆ ಪಾಸ್ವರ್ಡ್ ಪಾಡ್ದು ಕೊರ್ಪೆ ಪಂಡ ಅವು ಫುಲ್ ಕಂಪ್ಯೂಟರೈಸ್ಡ್ ಕಂಪ್ಯೂಟರೈಸ್ಡ್ ಅವು ಕೊಡ್ತಾ ಇಬ್ಬಕ್ಕ ಆಗ್ಲಿ ಎಮರ್ಜೆನ್ಸಿ ಪುಡ ಪೇರು ಅವಳು ಪುಡ ಅವಜಿ ಬ್ಯಾಗಿಂದ ಬಂಡ ಆಯ್ತು ಪಾಸ್ವರ್ಡ್ ಪಾಡ್ದೈತ ಆಯ್ತು OTP ಬರ್ಪುನಿ ಎನ್ನೆ ಪಂಡ ಕಂಟ್ರೋಲ್ ಇರ್ನ ಗೈಟ್
पोटी फ्यान खोर्पुणे ಇದ್ದತ್ತ ಪಂಡ ಕಂಟ್ರೋಲ್ ಇರ್ನ ಗೈಟ್ ಕಂಟ್ರೋಲ್ ಏನ ಪಂಡ ಕೆಲವು ಜನಕುಲ್ನ ಬ್ಯಾಂಕ್ ಅಕೌಂಟ್ ಉಂಡು ಕಾಸು ಉಪ್ಪುಂಡು ಮೊಬೈಲ್ ಪಾಸ್ವರ್ಡ್ಲ ಕಣ ನಡೆಯು ಕರೆಕ್ಟ್ ಆಡಿకి ಎಂತ ಪಾತಿರ್ಕ ಪಂಡ ಎಗ್ಮಂಡೇಜ್ ಬಕ ಎನ್ನ ಭಾಷೆ ಎಗ್ ಬರ್ಪುಣ್ಲೈ ಮಾರಿದೆ ಓಹೋ ಭಾಷೆ ಒಪ್ಪಂದಿನ ಕುಲಕು ಭಾಷೆ ಒಪ್ಪಂದಿ ಇಕ ಧೈರ್ಯ ಇತ್ತನ ಆಯನ ಚೀನಾದ ಆಯನ ಮಲ್ಪ ಎದುರು ಕುಲಾವ್ ಯಾನ ಆಯನ ಎದುರು ಪಂಪೆ ಚೈನಾ ವೈರಸ್ ಸರ್ ಎಕ್ಸ್ಕ್ಯೂಸ್ ಮೀ ಇದು ಎಕಡ್ದಿಂಚಿ ಚೈನಾ ವೈರಸ್ ಪಣೊಂದುಲ್ಲಾರ ಇನಿ ಇಡೀ ವರ್ಲ್ಡ್ ಬಾರಿ ಸಂಕಷ್ಟಡು ಇವತ್ತೋ ಜನ ಸಯ್ಯೊಂದುಲ್ಲೇರು ಇದು ಒಂಜೇ ಪಾತೆರನ್ ಪಂಡ್ರ ಬಲ್ಲಿ ಸರ್ ಹೀಗೆ ದಾದೆ ಇದ್ದ ಜನ ಡೆತ್ ಆಯ್ರೆ ಕಾಣೊಂದು ಹೀಗೆ ನಾಳೆ ಕೋಟಿ ಗಟ್ಲೆ ಜನ ಸಯ್ಯೊಂದು ಹೇಳಿರ್ದಾದ್ ಆಯನ್ ಚೀನಾದ ಆ ಜನತ ಸರ್ ಈ ಒಂಜಿ ಪ್ರಾಬ್ಲಮ್ ಇಡೀ ಒಂಜಿ ವರ್ಲ್ಡ್ಗೆ ಬೈದಿನ ಪ್ರಾಬ್ಲಮ್ ಈರ ಒಂಜೇ ವಿಷಯನು ಪಣೊಂದುಲ್ಲಾರ ವೈರಸ್ ಮಿಸ್ಟರ್ ಪ್ರೆಸಿಡೆಂಟ್ ಯು ಆರ್ ಲೈನ್ ಲೈಫ್ ಪುಣಿ ಇಪ್ಪತ್ತೆ ಲೈಫ್ ಪುಣಿ ಡ್ಯಾಡಿ ಇಡಿಯಟ್ಸ್ ತಮ್ಮ ಐನೊಂಜೂರಿ ಪೊಚ್ಚು ಬಾರಿ ಇದೀಗ ಬೋಡ್ತಿನಲ್ಲಿ ಐಟಿದ್ದೆ ತೊಳ್ಳಿ ಚಂದಿನೇನು ಬುಡ್ದು ಕೊಡ್ಲಿ ಅತ್ತು ಇದಮಟ ಈತು ಉರುತುಂದುತ್ತಾರೆ ಸರ್ ಯಾನ್ ಕೇನೊಂದಿತ್ತು ಜನ ಮುಲ್ಪ ಅತ್ತ ಐನು ಉರ್ತುಂಡ ಯಾನ್ ಸೆಂಟಿಮೆಂಟ್ ಆದ ಅತ್ತು ಈತು ಪುರ ಅಚೀವ್ಮೆಂಟ್ ಮಲ್ತಾರತ ಯಾನ್ ಒಂಜಿ ನಿಮಿಷ ಇರ್ನ ಗೌರವಕ್ಕೋಸ್ಕರ ಒಂಚೂರು ಉರ್ಪು ಗೌರವ ಮಣ್ಣು ಬೂರ್ನು ಯಾನ್ ಊದಿನೇ ಯಾವ ಎಂದಿರವು ಯಾಪಲ ನಮ್ಮ ಮನುಷ್ಯ ನಿಕ್ಲೆ ಪೊನೋಡೊಂದಿಜ್ಜಿ ಪಂಡ ಇಂಡಿಯಾ ವೆರಿ ಗುಡ್ ನಂಬರ್ 1 ಇಂಡಿಯಾ ದಕ್ಲೆ ಪನ್ಪುನಿ ಯಾನ್ ಈತೆ ಯಾಪಲ ಎನ್ನಡ್ದ ಅದು ಎಂಕೋಸ್ಕರ ಎನ್ನ ಅವು ಪೆರಬಲ್ಲಿ ನಮ್ಮ ಅಂದು ಪಂಡು ಒಟ್ಟಿಗೆ ಸೇರಿದು ಬದುಕ್ಯ ಅයි ಕೊಂಚ ಭವಿಷ್ಯ ನಮ್ಮ ದೇಶಡು ಪ್ರೀತಿಡ್ ಬದುಕು ಹಾಕಲ್ಲ ಯುದ್ಧ ಮಲ್ತ ಬದುಕುನಂತೆ ಇತ್ತೆ ಇಂಕ್ಲ ಇಂಡಿಯಾದಕಲ್ಲ ಜಿಂಜೆ ಎಡ್ಡೆ ಜನ ಅಮೇರಿಕೋಡಿ ಯಾನ್ ಇತ್ತನ್ನಲ್ಲ ಇಂಡಿಯಾದ ಮಿತ್ತಂಕ ಎಡೆ ಮುಖ್ಯ ಅವನು ಅಂಚದ ಮಾತಾ ದೇಶದಕಲಿ ನಿಂತುದು ಕಲ್ಪುಡು ಅಂಚಾಂಡ ನಮ್ಮ ಕೋಲ್ಪ ಪೋಂಡಲ ನಮ್ಮ ಒಂಜೇ ರೀತಿಲಿ ಕನ್ನಡ ಒಂಜಿ ಪಾತೆರಕ್ಕೆ ಇಂಡಿಯಾ ಏರ ಅಮೇರಿಕ ಬಂದೆ ಒಂದಾಗಿ ಬಾಳೋಣ ಅದೇ ದೇನ್ ಪಂಡ ನಮ್ಮ ಪ್ರಪಂಚಡು ಏರ್ಲ ಶಾಶ್ವತ ಇಜ್ಜೆ ಏಜು ಉಪ್ಪಿರೆ ಯಾವು 100 ಮೂಟ ಪೂಪಿರ್ ಕೆಲವ ಎಂಕ್ಲ ಅಲ್ಪ ಉಲ್ಲೇರು 98 ಮೂಟ ಉಲ್ಲೇರು ಅಂಚಾದ ಮಾತಿರ್ಲ ಆರೋಗ್ಯಡು ಖುಷಿ ತಿಳ್ತೊಂಡು ನಲ್ತೊಂದುಪ್ಪಗ ಆ ದೇಶ ಅವಡು ಈ ದೇಶವು ಭಂಗ ಬನ್ನಗ ಆ ದೇಶದ ಸಪೋರ್ಟ್ ಮಾಡ್ಬೇಕು ಆ ದೇಶವು ಭಂಗ ಬನ್ನಗ ಈ ದೇಶದ ಸಪೋರ್ಟ್ ಮಾಡು ಅಪಗ ಮುಖ್ಯ ಹೆಚ್ಚೊಂದು ಪೋಪುಂಡು ಅಂಚಾದ ಏನ್ ಇಂಡಿಯಾದಕ್ಲಿ ಪನ್ಪುನಿ ಇತ್ತೆ ನಮ್ಮ ಖುಷಿ ಟುಪ್ಪುಗ ಎಂಜಾಯ್ ಮಲ್ಪುಗ ಪೋನಗ ಖುಷಿ ಟಿಪ್ಪೊಯ್ ಓಕೆ ಈತು ಪುರ ಅಚೀವ್ಮೆಂಟ್ Be like Bola.